ಉಂದು ಲಿಂಬುದ ಮರ ಲೆಮನ್ ತೂಲೆ ಏತೇತ್ ಮಲ್ಲ ಲೆಮನ್ ನಮ್ಮ ಊರುಡು ಇತ್ತಿತ್ ಮಲ್ಲ ಲೆಮನ್ ತಿಕ್ಕುಜಿ. ಮೊದಲ ಬಾರಿ ನೀವು ನಮ್ಮ ಚಾನಲನ್ನು ಭೇಟಿ ಮಾಡೋದಾದರೆ ಸಬ್ಸ್ಕ್ರೈಬ್ ಮಾಡಿ, ಅದೇ ರೀತಿ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ಉಂದು ಲಿಂಬುದ ಮರ ಲೆಮನ್ ತೂಲೆ ಏತೇತ್ ಮಲ್ಲ ಲೆಮನ್ ನಮ್ಮ ಊರುಡು ಇತ್ತಿತ್ ಮಲ್ಲ ಲೆಮನ್ ತಿಕ್ಕುಜಿ. ಅಂಚನೆ ಉಂದೆಟ್ ಜ್ಯೂಸ್ ಲ ಫುಲ್ಲ್ ಇಪ್ಪುಂಡು ಲೆಮನ್ ಡ್. ತೂಲೆ ಉಂದು ಲೆಮನ್ ದ ಮರ. ದಾಯೆ ಪಂಡ ಪ್ರತಿ ವರ್ಷ ಉಂದು ಲೆಮನ್ ಆಯಿ ಬೊಕ್ಕ ಈ ಮರನ್ ಕಡ್ಪುವೆರ್. ತೂಲೆ ನಿಕುಲು ಮೂಲು ತೂದಿಪ್ಪು. ಸೊ ಗೆಲ್ಲುನು ಕಡ್ಪುವೆರ್. ದಾಯೆ ಪಂಡ ಅಂಚದ ಉಂದೆಟ್ ಮಸ್ತ್ ಲೆಮನ್ ಆಪುಂಡು. ದಾಯೆ ಪಂಡ ಇಸ್ರೇಲ್ ಡ್ ಅಗ್ರಿಕಲ್ಚರ್ ಬಾರಿ ಒಂಜಿ ಸ್ಪೆಷಲ್ ಆದ್ ಮಲ್ಪುನು. ಮೆಕ್ಲೆ ಮಾತ ಗೊತ್ತಿಪ್ಪುಂಡು ಇಂಚ ನಮ್ಮ ಮರನ್ ಮಸ್ತ್ ಬೊಲೆಯರೆ ಬುಡ್ಪ. ಅಂಚದ ಐಟ್ ಒವ್ವೆ ಒಂಜಿ ಬೀಜ ಆವಡ್ ಓಲ ಆಪುಜಿ ನಮ. ದಾಯೆ ಪಂಡ ಅವು ಪೂರ ಆಯಿ ಬೊಕ್ಕ ಉಂದೆನ್ ಕಡ್ಪೊಡು. ಗೆಲ್ಲು ಪೂರ ಕಡ್ತುಂದಾಂಡ ಐಟ್ ಬೊಕ್ಕ ಬತ್ತಿನ ಗೆಲ್ಲುಡು ಎಡ್ಡೆ ಲೆಮನ್ ಆಪುಂಡು. ಒವ್ವೆ ಫ್ರೂಟ್ಸ್ ಒವ್ಲ ಆಪುಂಡು. ಐಕೋಸ್ಕರ ಮೆಕ್ಲ್ ಮರನ್ ಪ್ರತಿ ವರ್ಷಲ ಉಂದಿತ್ ಆಯಿ ಬೊಕ್ಕ ಉಂದೆನ್ ಕಡ್ತ್ ಬುಡ್ಪೆರ್ ಅಂಚ. ಮೊದಲ ಬಾರಿ ನೀವು ನಮ್ಮ ಚಾನಲನ್ನು ಭೇಟಿ ಮಾಡೋದಾದರೆ ಸಬ್ಸ್ಕ್ರೈಬ್ ಮಾಡಿ, ಅದೇ ರೀತಿ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ.